ಸ್ವಾಮಿ ಧರ್ಮದೀವ ಪರಮಾತ್ಮ ಪಂಜುರ್ಲೆ ಸರ್ವ ವಿಘ್ನ ದೂರ ಮಲ್ಪು ಚಿತ್ರ ಮಹಾಗಣಪತಿ ಮಾರುದ್ರ ದೇವಿಯನ್ನು ಪವಿತ್ರವಾಯಿನ ಚಿತ್ರ ಮನ್ನಣೆ ನೆನವರಿಕೆ ಮಲ್ಪೊಂದು ನಮ್ಮ ರಾಜ್ಯೊಡೆ ರಾಜ್ಯಭಾರ ಮಲ್ಪು ಚಿತ್ರ ಜಲ ತುದು ನೆಲ ಚಿತ್ರ ಇರತು ಏಳರೆ ಮಾಗನಡು ಲಕ್ಷ್ಮೀ ಜನಾರ್ದನ ದೇವಿಯರನ್ನ ಸಿರಿಪಾದಕು ತರತಕ್ಕದ ಅಪ್ರಮಾದೇವಿನ ಬಲಾಬಲಿಗಿನ ಬರೆದುಕೊಂಡು ಕುಲದೇವರನ ಚಿತ್ರ ಕಾಮಾಕ್ಷಿ ವೆಂಕಟರಮಣ ಸ್ವಾಮಿಗೆ ತರತಕ್ಕದ ರಾಮಚಂದ್ರ ದೇವರನ್ನ ಬಲಾಬಲಿಕೆ ಅವೇರತ ರಾಜ್ಯ ಕಾತೊಂದು ಬತ್ತನ ಅಯ್ಯರು ಮಾಯಟ್ಟರು ಮೂಯರು ಬೈತರು ಭೂಮಿ ನಾಗದೇವರನ್ನೇ ವಂದನೆ ಮಲ್ಕೊಂಡು ಕುಲ ಕುಟುಂಬ ಆರಾಧನೆ ಕರ್ತೊಂದು ಬತ್ತ ಚಿತ್ತನ ಸರ್ವ ದೈವ ದೇವರಿಗೆ ತರತಕ್ಕಾದ ಒಂಜಿ ರಾಜ್ಯ ನೂರು ಪಾಲುತ್ತಲ್ಲ ಗ್ರಾಮ ಮಡಸ್ತನ ಗುತ್ತು ಪರಿಚಯ ನಮ್ಮೊಂದು ಬತ್ತ ಚಿತ್ತನ ಕುಲ ಕುಟುಂಬರು ಮೆಗ್ಗೆ ಬಲೆಗೆ ತಮ್ಮಲರುವುದೇ ಎಲ್ಲಿ ಮಲ್ಲ ಆನುಕೊಂಡು ರಾಶಿದ ಕುಲಕೋಟಿ ಸಂತಸ್ಥ ಧರ್ಮದೈವ ಪಂಚುರ್ಲ ಪರಮಾತ್ಮ ರಾಜಿ ತರತಕ್ಕಾದ ಮತ್ತು ಚಿತ್ತನ ಪ್ರಾರ್ಥನೆ ಸ್ವಾಮಿ ದೈವ ಪಂಚುರ್ಲೆ ಧರ್ಮತ್ತಿನ ಮನ್ನಿಡು ಧರ್ಮ ಅಧರ್ಮಾತ್ಮನ ಕಾಲಯಿನಿ ಅಧರ್ಮನೆ ತರದೆತ್ತು ಧಾಡವಾಡು ಚಿತ್ತನ ಸಮಯ ಸಂದರ್ಭ ಈಶ್ವರ ಶಾಪ ಪಾರ್ವತಿವರ ಆಶುಧ ಪಟ್ಟ ಜಪತ ಮಲೆಗೆ ಕೈಕೊರಂಡ ಸ್ವಾಮಿ ಮಂಡಾಲ ಗುಡಿಯ ತೀರ್ಥ ಭೂಮಂಡಲ ಜತ್ತೊಂಡ ತೂನಗ ತೋಜುಂಡು ಕುಕ್ಕೆದ ಕಟ್ಟ ಎಡತು ಬರ್ಪಿನಂಗಲ ಬಲತ್ಗ ಮಲ್ಪದು ಬಲತ್ತು ಬರ್ಪಿನಂಗಲ ಎಡತು ಮಲ್ಪದು ಕುಕ್ಕೆಡೆ ಮಾಮಲ್ಲ ದೈವರಿ ಕುಮಾರನ್ ಬಂದ್ಕೊಂಡ ಔತಪ್ಪನ ಕಾಲ ಮುಡಾಯಿ ಕುಟುಂಬ ಅಮ್ಮು ಬೆರ್ಕರ್ದಿ ಕರ್ತುಗಿನ ಬೆರಕಾಲಡು ದೇವರ ತಾಂತಿನ ಜಾಗಡು ದೇವರ ನಿರ್ಮಿತ ಮಲ್ಪಾದು ದೇವರ ಕಾಂತ ಮಂಜುನಾಥ ಒಡಿ ದೈವರಿ ಕುಮಾರಿ ಅಣ್ಣಪ್ಪ ಅನ್ಕೊಂಡ ನಾಲ್ಕು ಕುಟುಂಬದ ಧರ್ಮರು ಮುಂಜಿ ಮಲ್ಪದು ಮಾಮಲ್ಲ ನಡೆ ಧರ್ಮಸ್ಥಳ ಬಂದ್ಕೊಂಡ ಮುಡಾಯಿದ ಕಟ್ಟಿ ಎಂಕು ಮಲ್ಲೆ ಬಂಡ ತಿರುಗುತುನಗ ತೋಜುಡು ನಂದಲಿಕೆ ನಾಲಸ್ಥಾನ ಉರ್ಕಿ ದೊಡ್ಡುಡು ಉರಿ ಬ್ರಹ್ಮರ ಆಧಾರ ಮಾಲಿಂಗೇಶ್ವರ ದೇವರ ನಡುಬದ್ದುಡು ದೈವ ಪಟ್ಟದ ಪಂಚುಲಿ ತಾನು ಬಂದ್ಕೊಂಡ ಕಾಂತಾವರಗ ಬನ್ನಗ ಕಾಂತೇಶ್ವರ ದೇವರನ್ನ ಬಲತ ಮರಗಿಂಡು ಕಲ್ಲ ಪಂಚಿ ತಾನು ಬಂದ್ಕೊಂಡ ಕಾಪು ಕಲ್ಯಾಣ ಬುಡುಗು ಬನ್ನಗ ಚುವೈ ಚಿಕ್ಕರ್ನ ಜುಟ್ಟ ಜುಟ್ಟ ಪತ್ತದು ಒಂಜಿ ಕಾಟುಡು ಜೋಡು ಗುಣ ಬತ್ತದು ಕಾಪುಡು ಕಲ್ಯಾಣ ಪಂಜುಲಿ ಮಟ್ಟಾರಗು ಬನ್ನಗ ಬಾಲು ಮಾಡಿದ್ನ ಬಿರಿಕೊಂಡು ಬನ್ನಗ ದೈವ ಮಟ್ಟಾರ ಪಂಜುಲಿ ಬಂದ್ಕೊಂತಿದ್ದ ಹಲವಾರು ಪುದರ ನಾಮಾಂಕಿನ ಧಾರಣೆ ಮತ್ತು ಮಾಯ ಮಾತಿನ ಕಲ ಪರಮಾತ್ಮ ಹಲವಾರು ರಾಜ್ಯೋಡು ಮಾತ ಕೆಲವಾರು ಪುಣ್ಯಾಪುರ ನಿರ್ಮಿತ ಮಲ್ಪಾದು ಇರತೂರು ಏಳರ ಮಾಗಡಿ ಲಕ್ಷ್ಮೀ ಜನಾರ್ದನ ದೇವರ ಸಿರಿಪಾದು ಕರೆತಗ್ಗಾದ ನೂಲು ಪಾಡಿ ಚಿತ್ತನ ಕರ್ತವ್ಯರನ ತನುಮತ್ಯಡು ಕುಲದೇವಿಯರನ ಧರ್ಮಡು ಯಾವ ಕಾಲ ಶತಮಾನೊಂದಿ ಪಾಪದ ಸಂತರ ಅಧಿಕಾರಸ್ಥನಡು ಮಾಯ ಬತ್ತದು ಗಜಪಾರ್ದಿ ಜಾತನ ಇಂಕೈ ಮನುಷ್ಯರಿಗೂ ಮದಿಪರ ಸಾಧ್ಯ ಆ ಕಾಲ ಪೋದು ಈ ಕಾಲ ಬನಕ ಕಾಲಾದ ಕಟ್ಟು ವರ್ಷಾದಿ ವ್ಯಕ್ತಿ ಅನಾಥ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ವರ್ಷ 16 ತಿಂಗಳು ಆ ಪುಂಚಿತನಿಗೆ ಮಾಮಲ್ಲ ಕಾರ್ಯಭಾಗದ ಸೇವೆನ ಮಾತ ಪಾಪದ ಸಂಸಾರದ ಕೈಟ್ಟು ಪುರ್ತದ ಮೇಲಿನ ಮಾತಾ ಪೊರ್ನೂರು ಮಲ್ಕೊಂಡು ಬರ್ತಿನ ಮೂರ್ತದ ಗುಣನಲ್ಲಿ ಇನಿಕಾನಗ ದೇವಿರು ದಯ ಕೊಡ್ತೀರಿ ಮಾಹಿನಿಗಳು ಮನ ಕೊಡ್ತಾರೆ ದಾದನ ನಮ್ಮೊಂದು ವತ್ತ ಚಿತ್ತನ ಸಂಸಾರ ಸತ್ಯಲಿಗೆ ಸಿರಿಗಿಂಡದ ಬೇರೆ ಒರ್ಕೊಂತ ವ್ಯಕ್ತಿ ಕಾಲಗಳಿಗೆ ಸೇವೆ ಕೊಡು ಪಂತನ ಅಪೇಕ್ಷೆಯನ್ನು ಬಿಡ್ತಿರಲ್ಲ ಅಂಚಿತ್ರ ಮಂದಿ ಅಪೇಕ್ಷೆನೆ ಉಲ್ಲಂಘನೆ ಮಲ್ಪಂದೆ ಉರುವಾರುಡಿ ನೀ 4 ವೇದ ಆದಿ ಶಾಸ್ತ್ರ 12 ಪುರಾಣ ಪಾರಾಯಣ ಮಲ್ತಿಚಿನ ಬ್ರಹ್ಮವಂಶರ ಕೇಂದ್ರ ದಿನಮಾನ ತಾವುಗುಂಡದ ಬರಬಾಕಿನ ಚಪ್ಪುಡಾದು ಗೊತ್ತಾಯಿನಿ ನಂದಲ ಮಲ್ಪಾಯಿನ ಸುದ್ದಾಮುದ್ರಕ್ಕೆ ನಟ್ಟದ ಬಾಲಿಗೆ ಮಣ್ಣು ಲೆಪ್ಪುಡಾದು ಕೊರ್ಪಾಯಿ ಬಡಿಯರೆ ಮುಗಿದಕ್ಕ ಔಷಧನೆ ಜಲಕ ಮಲ್ಪಾದು ಸ್ವಾಮಿ ನೀರು ತರಕೋರಿ ಚಿತ್ರಾನು ಔತಪ್ಪನ ಕಾಲ ಮಾನವ ರೂಪವನ್ನು ಗೆದ್ದದು ಕಟ್ಟಿ ಬೈ ರೂಪಡು ಉಂಟಾಯಿನ ಪುರ್ತು ಪರಮಾತ್ಮ ಅಂಚಿತ್ರ ಪುರ್ತೃಣ ಮಟ್ಟಿಗೆ ಕಾಲಗಳಿಗಿದ ಪಾಡಿ ವಿಷಬಾದಿತ್ತಿಲ್ಲ ನಮ್ಮ ರಾಜ್ಯಡಿ ರಾಜ್ಯಭಾರ ಮಲ್ಪನ ಇರತ್ತೂರು ಏಳರ ಮಾದಿರು ಲಕ್ಷ್ಮೀ ಜನಾರ್ದನ ದೇವರ ಸಿರಿಪಾದకు ತರತಗ್ಗಾರೆ ಅಯ್ಯರು ಮಾಯಕರನ ಒಡಂಬಡಿಕೆ ಮೂವೇರು ಬೈತರನ ಸಾರಥಿ ಕುಲದೇವರ ಧರ್ಮವು ತರತಗ್ಗಾದು ನೂಲು ಬಾಡಿ ಚಿತ್ತನ ಕರ್ತವ್ಯರ ಮಾಮಲ್ಲವನ್ನು ಮದಿಕೊಂಡು ಕೆದುಕೊರನ ನಿಂತು ಸ್ವಾಮಿ ಮಂಡಲ ಬುಡ್ಲ ತೀರ್ತು ಭೂಮಂಡಲ ಬುಡ್ಲ ಕಟ್ಟಿಕೊಂಡು ತಾವು ತಾಣಲ್ಲ ಕಟ್ಟಿಗುಂಡ ತಾವು ತಾಣಗುಡ್ಲ ಏರಾಯಿ ಪಡೆದ ದೀಪ ಇಷ್ಟಿಗೆ ಬಿಡುದು ಅಪ್ಪೆ ಬೇತಿನ ಬಾಲನೆ ಮಿತ್ತು